ಮಳೆಯಲ್ಲಿ ನಾವು ಒಪ್ಪಿದ್ದೇವೆ. ಗುಡ್ ಮಾರ್ನಿಂಗ್. ದೊಂಬುಡು ಪೋರೆ ಯಾನ ಮುಂದೆ ದೊಂಬು ಕಾಂಡ್ ಲೈಟ್ ಲೈಟ್ ಪಾಡ್ನೆ ಚಂದಿ ಲೈಟ್ ಉಂಡು. ಯಾನೊಂಜಿ ಬಿಂಗ್ರದ ನಮ್ಮನೆ ಮಲ್ಪುನು. ಲಾಯ್ಕಾಪುನ ತಿಂದ್ರೆ ಇದು. ಗಂಬೇನ ತಿನ್ನೊಚ್ಚಿ. ಮೂಸಲ ಮಕ್ಕ ಬತ್ತೀರಿ. ಮಳೆಯಲ್ಲಿ ನಾವು ಒಪ್ಪಿದ್ದೇವೆ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನ್ ಜುಟ್ಟುಲ ಕಟ್ಟುದಿದ್ದಿ ಅಂಚೆನೆ ಸೂಡಿ ಪಾಡುವ ಬರ್ತೀನಿ. ಹೆಂಗೆ ನೆನಪಿದ್ದೆ ಎಂಕಿತ್ತ ಒಂದು ನಾನು ವಿಡಿಯೋ ಎಕಡೆ ಪಂಪಿನೆಜ್ಜ ಪೇಂಟಿನ ಪೋರೆ. ಅಂಚೆನೆ ಅಣ್ಣ ಗೊತ್ತಾಪುನ ಇಜ್ಜಿ ಸೂಡಿ ಪಾಂಡಲ ಇತ್ತು ಸ್ಟೈಲ್. ಈ ಪನಡ ಒಂದು ಅದು ಎತ್ತುಂಡು. ಈ ಹತ್ತದ ಎಂಕೆ ಆಯ್ತು ತೂನಗ ನಾಚಿಗೆ ಅಂದೆ ಎನ್ನ ಮೋನೆ ತೂನಗ ಕಾನ್ಲಕೊಂಡ್ ಬೈದಿಲೆಕ್ಕೊಂಡು. ಸೊ ಗುಡ್ ಮಾರ್ನಿಂಗ್ ಇತ್ತೆ. ಗುಡ್ ಮಾರ್ನಿಂಗ್ ಲೆಜ್ಜಿ ದಾಲಿದಿ ಡೈರೆಕ್ಟ್ ವಿಡಿಯೋನ ಸ್ಟಾರ್ಟ್. ಇದು ಬಸ್ ಹೋಗಲೆಂಜಿ ಪೇಂಟೆ ಪೋಪಿನಿ. ನಂಗೆ ಒಂಜಿ ಅರ್ಜೆಂಟ್ ಬೋಡಿತ್ತೀನಿ. ಬಸ್ಸ ಕಮ್ಮಿ ಆಪುನಿಂದ ಕಾತ ಕಮ್ಮಿ ಆತಿದ್ದಿ ನನ್ನ ಪೋದು ಬತ್ತಿ ಪೋಕ ಕಮ್ಮಿ ಆಪುನ ಎಂಕಲ್ನ ಹೋಯ್. ಒಂದು ವಿಡಿಯೋ ಎಂಚ ಕಂಟಿನ್ಯೂ ಆಪುಂಡು ಗೊತ್ತಿಜ್ಜಿ. ಸಿಕ್ಕದ ಅದೊಂದು ಪೇಂಟೆ ಪೋದು ಬತ್ತಾ. ಎಕಡು ಬರ್ಸೋಡು ಪೋರೆ ಉಂಟುಜಿ. ಇತ್ತೆ ದೊಂಬುಡು ಪೋರೆ ಉಂಟುಜಿ. ಆನ ಮುಂದೆ ದೊಂಬು ಕಾಂಡು ಬರ್ಸ ಬುಡ್ಪುಜಿ ನಿನ್ನೆ ಅವರ. ഞാൻ ಪೋದು ದಾದಾ ತತ್ತೆ ಗೊತ್ತುಂಡೆ ತೆಲೆ ಮೆಹಂದಿ ಕೋನ್ ಬತ್ತ ಮೆಹಂದಿ ಕಲ್ಪರಿಗೆ ಮೆಹಂದಿ ಆರ್ಟಿಸ್ಟ್ ಅವರ ತುಕ ಕೋಡೆ ಅಂತ ಇದ್ದಿತ್ತೆ ಒರಿದಿನ ಇತ್ತು ಐರೋಜಲ್ಲ. ಕುಡೊಂಜಿ ಕಾಯ್ಕದಿ ಒರಿಗೆ ಕುಡೊಂಜಿ ಕಾಯ್ಕು ಮಲ್ಲೆ ಕುಡೊಂಜಿ ಕಾಯ್ಕು ಮೆಹಂದಿ ಕಮ್ಮಿ ಆಂಡ್ ಮೆಹಂದಿ ಕಂಡ್ರೆ ಪೂತಿ ನತ್ತೆ ಎಂಕುಲು ಅಲ್ಲಿಗೆ ನನ್ನ ಕಣರ ಐಕ್ ಬುಟ್ಟಿ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಕಾಂಡೆ ಇತ್ತೆ ನನ್ನ ವಿಡಿಯೋ ಕಂಟಿನ್ಯೂ. ಅಂಕಲ ಇಲ್ಲಡಿನ ಸ್ಪೆಷಲ್ ಸ್ಪೆಷಲ್ ರೆಸಿಪಿ ಆವೊಂದುಂಡು. ಅವೇ ಗುಜ್ಜದ ಗಟ್ಟಿ ಅಂಡ ಕತ್ತಲೆಗ್ ತೋಜ್ಜ ಅಂದ್. ಆ್ಯಕ್ಚುಲಿ ಕಡೆದಾಂಡ ಓ ಕಡೆದಾಂಡ ಎಂಕಲ್ನ ಬಂದ ಉಂಡುಂದು ಗೊತ್ತುಜ್ಜಿ. ಅಲ್ಲಿ ಮೂಲು ನನೈಕ್ ತಾರಾಯಿ ಪಾಡ್ರೆಂಡು. ಒಂದು ಸೈಡ್ ನುಪ್ಪ ಒಂದುಂಡು ತೊಂದೂರ್ದು ಇತ್ತು ಅಪ್ಪಂಡ ಇತ್ತೆ ಗಟ್ಟಿ ಮಲ್ಪುಜೇರ್ ಅಂದು. ಅದು ಗುಜ್ಜೆ ನೀರು ಕತ್ತಲೆ ಅಂಡಮ್ಮ. ಉಮ್ಮಿಲ್ದ ಪೆಟ್ಟು ಉಮ್ಮಿ ಉಮ್ಮಿಲ್ ಅಗ್ಗಿ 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 ಅಗ್ಗಿದ್ ಪೂರ ಬಾತು ಪೋತು. ಓ ನೀರು ಇನ್ನೇನು ತಾರ ಎಕ್ ಪಾಟ್ ಮಿಕ್ಸ್ ಮಲ್ಪುನಾ. ಓ ನೀರು ಗಾಯ್ಸ್ ಪೊಕ್ಕಡೆ ಬತ್ತೀನಿ. ನೀರು ಕಂಡ್ರೆ ಪನ್ನೊಂದು ನೀರು ಅಂಕಲೆ ಉಗ್ಗೇಲು ಗಡೇ ಪೋಡು ಆಕಾರ ಪೋಡು ಆಕಾರ ಪಂಡ ತೋಜುಂಡು ವೀಡಿಯೋ ತೋಜಿ. ನೆಟ್ ದಾಲ ಇಜ್ಜಮ್ಮ ನೀರು ಚೂರೆಪ್ಪುನು ಚೂರೆಪ್ಪುನು ನೆ ಅಲ್ಲೇ ಒಂಜೆ ಕೊಡಪ್ಪನ ಕನ್ಪಿನಿ. ಒಂಜಿ ಅಡೆ ಮಾತ್ರ ಕಣ. ಪೋಯ್ ನಮ್ಮ ನೀರು ಕನ್ಕ ನೀರು ಕಂಡ್ರೆ ಪೋನಾಗ ಇಂಕ ವಿಡಿಯೋ ಹಾಕರೆ ಆಪುಜವೆ. ಮೊಬೈಲ್ ಉಗ್ಗೇಳು ಬೊಕ್ಕ ನೀರು ಪತ್ತಾರ್ಪೆ ಅಂಟ್ರಪ್ಪ. ನರಸಿಂಹ ಮೊಬೈಲ್ ಗೆತ್ತು. ಈತ್ ಗುಜ್ಜೆದ ಪಚ್ಚಿರು ಊರಿಂಡು ಪೋಯ್ ಬೋಡದ ಸೀಮಾ ಪಚ್ಚಿರು ಬೋಡ ಸೀಮಾ ಇಂದಾ ಉನ್ನ ಉಲಾಯ್ದಿಲ್ಲ ಬೋಡ ಪಚ್ಚಿರು ಬೋಡ ನಿಕ್ ಇಂದಾ ಉಲಾಯ್ದಿಲ್ಲ ಎಂಕಲ್ ಗುಜ್ಜ ಗಟ್ಟಿ ಬತ್ತವ್ರಿಂಡು ಪಚ್ಚಿಂತಿ ಪಿಲಿ ಪಿಲಿ ತುವಾಡ. ಕೆಪ್ಪುದೆಲ್ಲ ತಿತ್ತು ಮಲ್ಪ. ತಿತ್ತು ಮಲ್ಪುರ ಎಂಕಲ್ ಗುಜ್ಜದ ಗಟ್ಟಿ ಬೇಯಾರದಿ ರಿಂಡು. ಹಾಂ ಇಚ್ಚಿದೆ. ತರೆ ಬರ್ದಾಂಡ ಒರೇ ಒರೆ ಬಾರಿ ಬೊಲ್ಪುಂಡು ತೋಜರೆ. ಮಲ್ಲ ಗಟ್ಟಿ ಮಲ್ದಾರ ಮಾನ್ ಗಟ್ಟಿ ಮಲ್ದನತೆ ನಾನು ಉಪ್ಪುಂಡ ಚಪ್ಪೆಂಡದು ತೂದು. ಎಂಕ ಕಟ್ಟಿನ ತುಂಡ ಪೂಜೆ. ತೋಚಮ್ಮ ಕತ್ತಲಿಡು ಲೈಟ್ ಲೈಟ್ ಪಾಡ್ನೆ ಚಂದಿ ಲೈಟ್ ಉಂಡು ಯಾನೊಂಜಿ ಬಿಂಗ್ರಿದ ನಮ್ಮನಿ ಮಲ್ಪುನು. ಪಂಡೆ. ಎಂಕೈತೆ ನೆನಪು ಹೆಚ್ಚಿ. ಮೊಬೈಲ್ ನಿನ್ನ ಲೈಟ್ ಉಂಡತ್ತ ಅಲ್ಲಂಡೆ ಯಾನೇ. ಎಂಕ್ ಎದುರ್ದು ಗೊತ್ತೇ ಇಜ್ಜಿ, ನೆಟ್ ವೀಡಿಯೋ ಮಲ್ಪುನಗ ಲೈಟ್ ಪಾಡ್ರೆ ಆಪುಂಡು ಬಂದು. ಉಂದು ಬೇತೆ ಮೊಬೈಲ್ ಅತ್ತೆ, ಅಂಚ ದುಂಬುದ ಮೊಬೈಲ್ ಡಾವುಂತು ಜೆನ್ನ. ಬೇತಿ ಬೊಕ್ಕ ತುಕ್ಕ ನಾನು ಎಂಕಲ್ಲ ಗುಜ್ಜೆದ ಗೆಟ್ಟಿ ಗೆಟ್ಟಿ ರೆಡಿ ಆನ್ ಗೆಟ್ಟಿ ಟೇಸ್ಟ್ ತುಕ್ಕ ಗುಜ್ಜೆದ ಗಟ್ಟಿಡು ಪಿರ ಅಣ್ಣ ಟೇಸ್ಟ್ ತುಕ್ಕ ವಾ ಅಂಟ ಅಂಟ ಆತಂಡ ಅಂಟ ಅಂಟುಂಟ ಮುಂದು. ಅರ್ಥ ಮಿಸ್ಟೇಕ್. ಬೆಚ್ಚೋಗಂದಮ್ಮ ಚಲ್ತಾನ ಸಮ. Super super. ಸೊ ಕೈ ತುಕ್ಕ ಸೀಮಾ ಮುಂಚಿತ ತೋಜಲ್ಲ. ಕೆಂಪಾತು. ಅಲ್ದೆ ಕಬ್ಬೆ ಊರು ಪೊಣ್ಣು ಅವು ಅದಕ್ಕೆ ಗೆತ್ತ ಅದ್ರಾಗ ನಾನು ಗೊತ್ತಿಲ್ಲ ಕೆಂಪಾಯ್ತು. The next day. ಒಂದು ಉಪ್ಪಾಡ ಚಿಡ್ದಾನೆ ಗುಜ್ಜನ ಒಂದು ತಿನ್ನರೆ ಕಾಪುಜ ಪರ್ನಾಂಡ. ಉಡಾನೆ ಅಂಡ. ಮಾಯನ ಉಪ್ಪಾಡ ವಚ್ಚಿರ್ ಪಾಡ್ರಿ. ಬೊಕ ಕುಡ ಏನ ಜಪ್ಪರೆ? ಬೋಲೆಗೆ ಪೊಟ್ಟಿದಿ. ಮೂಲೆಗೆ ಪೊಡ. ಇದೀನಿ ವಣ್ಣ. ಉಪ್ಪಡೆ ಚೀರಿನ ಪುಡ ಇಡಬಾರ್ದಿತ್ತೀರು ತೂಪರೆ ಅಲ್ಲಿ ಪುಡ ಇಡಬಾರ್ದಿತ್ತೀರು ನನ್ನ ಜಪ್ಪುಡು ನನ್ನ ಬರ್ರೆ ಬಂತೀರು ಅಂಡ ಕೈಟ್ ಮಾಯನ ಹೂವೆ ಅಂಕಲ ಇಲ್ಲಾಗ ಪೂರ ಉಂದು ಕಟ್ಟಿಯೇರು ದಿನ ಮನ್ಪಿನ್ ಅವು ಪಚ್ಚ ಕಲರ್ದ ಆಯ್ತು ಪುದರ್ ಗೊತ್ತುಚಿ ಬಲೆ ಬಲೆ ಅಂಬಿ ಪೂರ ಅರ್ದಿರ್ ಜಾಪನಡಂಡ ಈ ಅಪ್ಪಲ ಯಾನ್ ಬಿಸ್ಕಿಟ್ ತಿನ್ನಂದಿನಾಲ್ ಇನಿ ತೊಡುಟು ಆ ಬಿಸ್ಕಿಟ್ ತಿನ್ಪಿನ ಪರಿಸ್ಥಿತಿ ಬತ್ತನ್. ಯಾನ್ ತಿನ್ನೆ ಒರಿನೇನ ಅದಿಕ್ ಯಾಮಂಡ ಒಂಜೇ ತಿನ್ನೆ ಅವೇ ತೊಡು ಅವು ಅಂತ ಯಾನ್ ಎಂಕ್ ಬಿಸ್ಕಿಟ್ ಪೂರ ಇಷ್ಟ ಅಪ್ಪ ಎಂಕ್. ಅವು ಗುಡ್ಡೆ ಆತವು ಗುಡ್ಡುಡೆ. ಫ್ಯಾಮಿಲಿ ಪ್ಯಾಕ್ ಗುಡ್ಡೆ. ಫ್ಯಾಮಿಲಿ ಪ್ಯಾಕ್ ಉಪ್ಪಡ ಚಿರು ಜಪ್ಪರೆ ಉಂಡು ಬಲ ಬರೋಡ್ಗೆ ಅಮ್ಮ ಪನ್ನೊಂತೀರು ಉಪ್ಪಡ ಚಿರು ಜಪ್ಪರೆ ಬಲ್ಲ. ರೆಡಿ ಮಲ್ದಿತ್ತೀರಾ ಕಾಯಿ ಮುಂಚೆಲ್ಲ ಪಾಡ್ದೇರಾ? ಗುಜ್ಜಜ್ಜ. ಲಾಯ್ಕ್ ತಿಂದ್ರೆ ಈಗ. ಬಂದೇನಪ್ಪ ತಿನ್ನೊಚ್ಚಿ. ಬಂದ ಅಮ್ಮ. ಉಪ್ಪು ಉಂಡು ಉಪ್ಪು ಉಪ್ಪು ಉಂಡು. ಹಾಂ ಪುಡ್ ಪಾಡೊಂದುಲ್ಲೇರು ಪಚ್ಚೀರುನು ನಮ್ಮ ನೀರು ಮೈತು ಅಂತ ಬೊಕ್ಕ ಅವು ನೀರು ಕಮ್ಮಿ ಅಂದ ಕಾಕರೆ ನೀರು ಹೆಚ್ಚ ನೀರು ಆಪುಜಿ. ಆಯ್ತು, ನೀರು ಇದ್ದಿನ ನೀರು, ಕೋಡೆದ ನೀರು ನೀಪುಣತ ಅದರ ಬೆಚ್ಚ ಮಸ್ತ್ ಚಪೆ ಅಂತ ಮೈಪು. ಮೂರು ನಮ್ಮ ಮೈಪು ಚಪೆ ನೀರು. ದುಮ್ಮುನಂದ ನೀರು ಮೈ. ಹಾ, ದುಮ್ನಂದ ಇನಿ ಕಂತಿನ ನೀರು ಮೈಪರೆ ಅಲ್ಲಿ ಕೋಡೆದ ನೀರು ಇನಿ ಮೈಪು ಒಯ್ಕಲ ಕುಲ್ಲು ಇಡೀ ಬಂದಿಟ್ಟೆ. ಅಲ್ಲಿ ಉಪ್ಪುಡು ಮುರ್ಕ ಅದು ಇದಾತುಂಡು. ಆ್ಯಕ್ಚುಲಿ ಅದು ಒಣಶ್ ಮಾಡ್ತು ಅಂತೆ. ಅದಕ್ಕೆ ಮಗಳು ಉಪ್ಪುಡು ಪಾರ್ದಾತುಂಡು, ಕೊಡಪ ನೋಡಬಾರ್ದು ಈ ಸರ್ತಿ. ನಿಜವಾದ ನಿಜವಾದುಂಡತೆ ಅನು ಉಪ್ಪಡ್ ಪಚ್ಚಿರ್ ಪಾಡ್ದನೆ ತೊಟ್ಟು ತೂತಿನ ಹೆಚ್ಚಿ ಪಂಡ ಎಂಕ್ಲ ಕೈತಲ್ಲ ಪೋಪು ಜತ್ತಿ ಇನಿ ಆಂಡಲ ತೂಕ ಬಂದೇನಿ. ಆಂಡ ಅವು ಕಟ್ ಮಲ್ಪುನಗ ಪೂರ ಇತ್ತೆ. ಅವು ಉಪ್ಪುಡು ಪಾಡ್ನಾಗ ಏನಿತ್ತಿಜ ಒಣಸ್ ಮಲ್ತು ಅಂತೆ. ಇತ್ತೆ ಅವು ದೀತೆರ್ ತೋಜಾವೆ ಎಂಕ್ಲೆ ಬೇಕಾದ್ರೆ ತೋಜಾಯತೆ. ಅವೇನು ಇಂಚ ಬಂದ್ ಮಲ್ತು ದಿತ್ತೀರ್ ಕೊಳಪ ನೋಡಬಾರ್ದು. ಬರಾನಿರತ್ತು ಕೊಳಪ ನೋಡಬಾರ್ದಿರ್. ಪೋಯ್, ಒಂದು ಬ್ಲಾಗು ಇಡೆಗೆ ಎಂಡ್ ಮಲ್ಪುವೆ. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಓಕೆ, ಬಾಯ್. ಪೋಯ್ ಪೋಯ್.